ಹಾಯ್ ನಮಸ್ತೆ ಮಾತೆರೆಗ್ಲ ಇಂಚ ಕಾಡೆದ ಒಂಜಿ ಸುದ್ದಿದಾದ ಪನ್ನಗ ಆಶಾ ಪಂಡಿತಾರ್ ತೀರ್ದಿನ ಅಂಚ ಅದು ಎಂಕ್ ಫಸ್ಟ್ ಸುದ್ದಿ ಬರ್ನಗ್ಯಾನ್ ಒಂದು ಫೇಕ್ ಅಂದ್ ಎನ್ನಿಯೆ ಜನಗಳು ಬೋಡ್ಬೋಡಿಂದು ಗಮ್ಮತ್ತುಗೋಸ್ಕರ ಅಂಚ ಮಲ್ತಿಪ್ಪೇರ್ ಬಂದು ಬೊಕ್ಕ ತೂವರೆ ಪುನ ಮಾತಲ್ಲ ಅಂಚನೆ ಬರೋನುಂಡು ಕಮೆಂಟ್ ಮಾತ ತೂನಗ ಗೊತ್ತಾಂಡು ಅಂಚ ಮಾತೆರೆಗ್ಲ ಗಮ್ಮತ್ತಡು ನೆರೊಂದು ಎಂಚಲ ಒಂಜಿ ಬೇಗನೆ ಮಾತಿರ್ನಲ್ಲ ಮನಸ್ಸಿಗೆ ಎಂದದು ವೈರಲ್ ಆತಿನಾರು ಅರ್ನ ಏಜ್ಗೆ ಅರ್ನ ಟ್ಯಾಲೆಂಟ್ಗೆ ಮಸ್ತ್ ಒಂಜಿ ಒಂದುಂಡು ಅರ್ನ ಏಜಿಲ ಅರ್ನ ಒಂಜಿ ಟ್ಯಾಲೆಂಟ್ ನೆರ್ಪಿನ ಎರೆಗ್ಲ ಕ್ಯಾರ್ ಮಲ್ತೊಂದಿತ್ತಜೇರಾರು ತರ ಜಾಲಿ ಆದ್ ಬಿಂದಾಸ್ ಆದ್ ಎಂಕ್ಲ ಅರ್ನ ಮಾತ ಕೆಲವು ವೀಡಿಯೋ ಮಾತ ಮಸ್ತ್ ಇಷ್ಟ ಆದಿತ್ತಂಡು ಎಂಕುಲು ಇಲ್ಲಡು ವೀಡಿಯೋ ಮಾತ ಅರ್ನ ತೂವನಗ ಏತ್ ತೆಲ್ಪುವ ಪಂದ್ ಎಂಕ್ಲೆ ಗೊತ್ತು ಅರ್ನ ವೀಡಿಯೋಲ ಬಾಡ್ನ ಅಂಚಿನ ಕಮೆಂಟ್ಲ ತೂತುದೇ ತೆಲ್ತು ಸಾಕಾವೊಂದಿತ್ತಂಡು ಅಂಚ 4 ಜನಕ್ ತೆಲ್ಪಾರೆಗ್ಲ ಒಂಜಿ ಟ್ಯಾಲೆಂಟ್ ಬೋಡತಿ ಕೊಡೋರಿಯನ ಮೂಡ್ ಆಫ್ ಮಲ್ಪರೆಗ್ ಆಂಡಲ ಟ್ಯಾಲೆಂಟ್ ಬೋಡ್ಚಿ ಕೊಡೋರಿಯನ ಎರಿಪೇಟಿಗೆ ನಮ್ಮ ಮೂಡ್ ಆಫ್ ಆಪುಂಡು ಆಂಡ ಒರಿಯನ್ ತೆಲ್ಪವರೆಗ್ ಉಂಡತೆ ಅವು ಸಾಧಾರಣದ ವಿಷಯ ಅತ್ಯತ್ ಒರಿಯ ಮನಸ್ಸು ಬಿಚ್ಚಿದು ತೆಲ್ಪೋಡು ಪಂದಾಂಡ ಅಂಚ ಆ ಕೆಲಸ ಆರು ಮಲ್ತೊಂದಿತ್ತೆರ್ ಏನನ ಒಂಜಿ ದಡಕ್ ಪೋದು ಮುಟ್ಟೋಡು ಪಂದಾನಗ ಆರ ದೇವೆರ್ನ ಪಾದಗೆ ಪೋದು ಸೇರಿಯರು ಅಂಚ ಅರೆಗ್ಲೊಂಜಿ ಫ್ಯೂಚರ್ಡ್ ಇಂಚ ಒಂಜಿ ಆಸೆ ಇತ್ತನದಾನೆ ಕುಡಲ ದಯಪನ್ನಗ ಏಜ್ ಆತಿನಂದ ಆಂಡಲ ಅರ್ನ ಪ್ರಾಯ ಸೈಪಿನಂಚಿನ ಒಂಜಿ ಉಂದತ್ತು ಬದುಕುನಗುಲು 100 ವರ್ಷ ಜಾಸ್ತಿಲ ಬದುಕುವೆರ್ ಸೈಪಿನಗುಲು ಜೋಕುಲಾಂಡಲ ಸೈಪೇರ್ ಅಂಚ ಅದು ಸೈಪಿನ ಮುಖ್ಯ ಅತ್ತು ಅಂಡ ಸೈಯೊಡ್ದು ಮಲ್ಪುನಂಚಿನ ಸಾಧನೆ 4 ಜನದ ಒಂಜಿ ಮೋಕೆನ ಗಳಿಸವನೇ ಮುಖ್ಯ ಅಂಚ ಆಶಾ ಪಂಡಿತರ್ದ ಒಂಜಿ ಏನ ಅರ್ಥ ಅನ್ಪಂಡೆ ಎಂಕ್ ಪರ್ಸ್ನಲ್ ಅದೆಂಕ್ ಎತ್ತಿನ ಆತ ದಿನ ಖುಷಿ ಇಟ್ಟು ಅರೆಡ್ದು ಕಲ್ಪನ ಅಂಚಿನ ಒಂಜಿ ವಿಷಯದಾದ ಪನ್ನಗ ಇತ್ತಿನ ಆದ ದಿನ ಖುಷಿ ಇಟ್ಟು ನಮಕ್ ಬೋಡಿತ್ತಿಲಕ್ಕ ನಮ್ಮ ಬದುಕೋಡು ಬಂದು ಎನೆಕ್ ಪಂಡ ಸಾವು ಪನ್ಪಿನ ಆಕಸ್ಮಿಕವಾದ ಬರ್ಪುಂಡು ಅಂಚ ಏಪ ಸೈಪ ಅಂದ್ ಪನ್ಪಿನ ಎರೆಗ್ಲ ಗೊತ್ತುಜ್ಜಿ ಅಂಚಿನ ಕಾಲ ಅದು ಬೋತುಂಡು ಇತ್ತೆ ಅರ್ನನೆ ಶಾಕಿಂಗ್ ನ್ಯೂಸ್ ಅಂಚನೆ ಮಾತಲ್ಲ ಇತ್ತೆ ಆಪಿನಲ ಅಂಚನೆ ಐಕೋಸ್ಕರ ಎತ್ತಿನ ಆತ ದಿನ ಖುಷಿ ಇಟ್ಟು ನಮಕ್ ಎಂಚ ಬೋಡ್ತಲೆ ಲೈಫ್ ಅಂಚ ಎಂಜಾಯ್ ಮಲ್ಪೊಡು ದಯಪ ನನಂಜಿ ಜನ್ಮ ಪನ್ಪಿನ ಎಂಚ ಒಪ್ಪುಂಡು ಎರೆಗ್ಲ ಗೊತ್ತುಜ್ಜಿ ಐಕೋಸ್ಕರ